ಬಿಲಿಗೊಬ್ಬಡು ಬಾರಿ ಪುಗಾರ್ತೆಯನ್ನು ಪಡೆಯನಂಚಿತ್ತಿನ ನನೊಂಜಿ ಟೀಮ್ ನಮ್ಮೊಟ್ಟುಕೊಂಡು ಅವು ಶ್ರೀದೇವಿ ಟೈಗರ್ಸ್ ಕಲೆಗಾಡು ರಡ್ಡು ಜೋಕುಲೆನೆಲ್ಲ ಒಟ್ಟು ಪರಿಚಯ ಮಲ್ಪುಗಂದು ಒಟ್ಟು ಕುಂತದೆ ಒಂಜಿ ತಾಸೆದಾರು ಒಂದು ನಮ್ಮ ತಾಸೆದ ಭವಿಷ್ಯ ಅಂಡ ಒಂದು ನಮ್ಮ ಫಿಲಿತ್ತ ಭವಿಷ್ಯ ರಡ್ಡು ಜನ ಒಟ್ಟುಗುಲೇರು ದಾದ ಬುದಾರೆ ಲಕ್ಷ್ಮೀಶ ಓ ಕ್ಲಾಸ್ 8th ಈರ್ ಏ ಸಮಯ ದಿಂಚಿ ತಾಸೆ ಬಟ್ಟೊಂದುಲ್ಲಾರೆ ಯಾನ್ 2 ವರ್ಷ ಬಾಲೆ ಪುನಗ ಬಟ್ಟು ಏತೆ 2 ವರ್ಷ ಬಾಲೆ ಒಕ್ಕಡೆ ಸತ್ಯ ಯಾ ಇದು ಕೇರ್ ಬನ್ನೆ ಯಾನ್ ಬಟ್ಟನೆ ಒಕ್ಕಡೆ ಸತ್ಯ ಈ 2 ವರ್ಷ ಬಾಲೆ ವಿಡಿಯೋ ಉಂಡಾ ಈ ನಿಕ್ ನೆನಪುಂಡ ಈ ಬಟ್ಟುದನ ವಿಡಿಯೋ ಉಂಡು ನಿಕ್ ನೆನಪುಂಡ ಇದ್ದೆ ಆತನ ಬಂಪೇರೆ ಎಡ್ಡೆ ಆತನ ದಾದ ಬಂಪೇರೆ ಎಂಚ ಬಂಪೇರೆ ಸೋಕಾತ್ನ ಬಂಪೇರೆ ಸೋಕಾತಂದು ಬಂಪೇರಾ ಬಾಬಾ ಎಂಚಲ್ಲಾರ್ ಎಡ್ಡಲ್ಲ ಈರ್ನ ಚಕ್ರ ತಿರುಗನೆಗೆ ಬಾರಿ ಸೋಕುಡು ಪುಗರಿ ಇರತ್ತೆ ಏರ್ ಚಕ್ರ ತಿರುಗರೆ ಏರಿರೆ ಕಲ್ಪೈನಿ ಏರನ್ನೆ ನಿನ್ನನ್ನೆ ಓಲ್ಲೇರು ಏರ್ ಅಣ್ಣೇರವು ಆರ ಚಕ್ರ ಆರು ತಿರುಗಿನ ಆರ್ದೆ ಪಾಡ್ತಿದ್ದೀರು ಅಂದ ಎಂಚಾಂಡು ಟೀಮ್ ಎಂಚುಂಡಿರ್ನ ಟೀಮ್ ಸೋಕೊಂಡೆ ಸರ್ ಎಂಚುಂಡು ಟೀಮ್ ಎಂಚ ಪರ್ಫಾರ್ಮ್ ಆಗ್ತಾನೆ ಟೀಮ್ ಬಂಡ ನಮ್ಮ ಬಾಕಿದ ಲೆಕ್ಕ ಪಿದ ಇಡ್ತಾರಪವನ ಅಂಚಪುರ ಮಂತುದಿಚ್ಚ ನಮ್ಮ ಊರ್ದ ಜವನರು ಎದುರು ಬರೋಡು ಅಂಚರ ನಮ್ಮ ಊರ್ದ ಪುತ್ತೂರುಡ್ಲೊಂಜಿ ಮಲ್ಲ ಟೀಮ್ ಬಂಡ ಊರ್ದ ಜವನರು ಉಲ್ಲೇರು ಬಂದ್ಬಿಡು ಒಂಜಿ ಕಾನ್ಸೆಪ್ಟ್ ಇದು ಒಂದು ಈ ಸತಿ ಮಂತದ ಇದು ಬರ್ಪೇಡ್ಸನಲ್ಲ ಮಲ್ಲ ಟೀಮ್ ಮನ್ಬೋಡು ಒಂದುಲ್ಲ ಟೀಮ್ ಆಪುಂಡು ದೇವರನ ದಯ ಟೀಮ್ ಇಲ್ಲ ದೇವಿ ಬಂಡ ಒಂಜಿ ಅಪ್ಪೆ ಲೆಕ್ಕ ಎಂಗ್ಲು ಮಾತಾಕಲ್ಲ ಜೋಕಲ್ ಲೆಕ್ಕ ಉಲ್ಲ ನನ್ನ ಆತು ಏತು ನಮ್ಮದು ಹೆಲ್ಪ್ ಅನ್ಬೇರೆ ಆಪುಂಡು ಆತು ನಮ್ಮ ಹೆಲ್ಪ್ ಮಂತೊಂದು ಪೋಪ ಬೊಕ್ಕ ಜನಕ್ಲಿಂಚ ಪ್ರತಿಕ್ರಿಯೆ ಕೊರಪರ ಐತೆ ಮಿತ್ತಿಗೆ ಅಪ್ಪೆ ಪಿಲ್ ಉಂಟು ಬ್ಲಾಕ್ ಟೈಗರ್ ಬಲೆ ದಾದ ಬುದಾರೆ ರೀವನ್ ಎಂಚಾಂಡು ಎಂಚುಂಡು ಟೀಮ್ ಪುಟ ಒಂಜಿ ರಡ್ಡು ಪೆಟ್ಟು ಈರು ನೀರಿನಲ್ಲಿ ಪ್ಲೇ ರಡ್ಡು ಪೆಟ್ಟು ಪ್ಲೀಸ್ ಐಗ ರೆಡೇ ಪೆಟ್ಟು ರಪ್ಪ ಥ್ಯಾಂಕ್ ಯು ಒಂದು ತುಲೆ ದಾಯಕ ಈ ಒಂಜಿ ಸ್ಟೆಪ್ ಮಲ್ಪ ಪಂಡ ಎಲ್ಲಿಯ ಬಾಲೆ ರಡ್ಡು ಜನ ಭವಿಷ್ಯದ ಪಿಲಿತ ಬ್ಯಾಕ್ಗ್ರೌಂಡ್ ವಾಯಿಸಲ ಭವಿಷ್ಯದ ಪಿಲಿಲ ರಡ್ಡು ಜನ ಒಟ್ಟಿಗೆ ಪಾತ್ರಪ ನನಾತ ಅಪ್ಪೆ ಪಿಲಿ ಒಳ್ಳೆಯ ಅಪ್ಪೆ ಪಿಲಿ ಬಲೆ ದಾದ ಬದಾರೆ ಎಂಚಾಂಡು ಇತ್ತ ಪಿಲಿಗೊಬ್ಬು ಶೋಕಂಡು ಎಡ್ಡಾಂಡು ಮಸ್ತ್ ಖುಷಿ ಆಪುಂಡು ಪಂಡ ಇದು ವರ್ಷದಿಂದ ನಮ್ಮ ಪುತ್ತೂರುಡು ಒಂಜಿ ಟೈಮ್ ಒಂದಿತ್ತಲು ಇತ್ತೆ 2 ಕೋಟಿ ಒಂದುಂಟು ಅಂಚದು ಮಸ್ತ್ ಖುಷಿ ಒಂದುಂಡು ನಮ್ಮ ಊರ್ದ ನೆಟ್ ಗೋಲ್ ಅಂಚಿ ಮುಟ್ಟ ಆತಿಜಿ ಇತ್ತು ನೆಟ ಅಂಚದೆ ಕುಟ್ಲದಾಗ್ಲು ಮಾತ್ರ ಅವಳು ಆ ಒಂದಿತ್ತುಂಡು ಅಂಚದ ಇಪ್ಪಗೆ ಇತ್ತೆ ಪುತ್ತೂರುದಾಗ್ಲೆಲ್ಲ ಒಂಜಿ ಎಡ್ಡೆ ಒಂದು ತಿಕ್ಕೊಂದುಂಡು ಸೂಪರ್ ಖುಷಿ ಅಂಡಿಗೆ ಒಂದು ಒಂದೇ ತಬಕ್ಕೆ ಬರಲಿ ನಮ್ಮ ತುಳುನಾಡ್ದ ಒಂಜಿ ಪಿಲಿ ಪಂಡವು ತುಳುನಾಡು ಹುಟ್ಟುದು ತುಳುನಾಡು ಫೇಮಸ್ ಆಯ್ ನಾವು ಅಂಚ ಅವೇ ಕಾನ್ಸೆಪ್ಟ್ ಬತ್ತೊಂದು ತುಳುನಾಡ್ದೆ ನಮ್ಮ ತುಳುನಾಡ್ದ ಫ್ಲಾಗ್ ಪಾಡೊಂದು ನಮ್ಮ ಒಂಜಿ ನೆಟೈತೆ ಕಾಂಪಿಟೇಷನ್ ಮಾತ ತುಳುನಾಡ್ದು ಒಂಜಿ ಮಿತ್ ಕನಕ ಅಂದು ಪಂಡದು ಅವೇ ಕಾನ್ಸೆಪ್ಟ್ ಬತ್ತೊಂದು ಎಂಕಲ್ ಫ್ಲಾಗ್ ಮಂತದ್ದು ತಂದು ಬತ್ತೀನಿ ಇಂದು ಶ್ರೀದೇವಿ ಟೈಗರ್ಸ್ ಕಲ್ಲೆಗದ ಅಕಲ್ನ ಪಾತ್ರ ಅಕಲೆಟ್ ರಡ್ಡು ಜನ ಬಾರಿ ಹೈಲೈಟ್ ಆದಿತ್ತಾರೆ ಒಂಜಿ ತಾಸೆದ ಬಾಲೆಲ್ಲ ಬೊಕ್ಕೋಜಿ ಬಾಲೆ ಪೀಲಿ ಪಾಡ್ತಾನೆ ಎಲ್ಲಿಯ ಬಾಲೆ ರಡ್ಡು ಜನ ಬಾರಿ ಹೈಲೈಟ್ ದೇಪಂಡ ಆ ಎಲ್ಯ ಬಾಲೆಗೆ ತಕ್ಕ ರೀತಿಯ ಮಲ್ಲ ಬಾಲೆ ಪೆಟ್ಟುಪಾಟಿ ನಂಚಿತ್ತಿನ ಒಂಜಿ ಸಂದರ್ಭ ಜೊತೆಗೆ ಯಾನ್ 2 ವರ್ಷದ ಇಂಚಿ ತಾಸೆ ಬೊಟ್ಟೊಂದುಲ್ಲ ಅಂತ ಧೈರ್ಯ ಪಂಡಿ ನಂಚಿತ್ತಿನ ಪಾತ್ರ ಮಾತ ನಿಗ್ಲಿಕ್ಕೆ ಒಂದು ಶ್ರೀದೇವಿ ಟೈಗರ್ಸ್ ಇನಿ ಪಿಲಿಗೊಬ್ಬು ಪಾರ್ಟಿಸಿಪೇಟ್ ಮಲ್ತು ಪಿದೈ ಬತ್ತ ನಂಚಿತ್ತ ಸಂದರ್ಭ ಎಂಕಲ್ ನೊಟ್ಟುಗು ಪಾತಿರ್ದನ ಧನುಷ್ ಪುತ್ತೂರು ನೊಟ್ಟುಗು ದಾಮೋದರ ದುಂಡಲೆ ಸುದ್ದಿ ನ್ಯೂಸ್ ಪುತ್ತೂರು.
Navratan Electrical and Plumbing, wholesale dealers in electricals, plumbing, hardware, home appliances, sanitary, LED lights and electronics. All brands electronics and electrical items are under one roof. Navratan Electrical and Plumbing, opposite Sachin Traders, Main Road, Darbe, Puttur. Contact 8105973951, 9481644951, 9663814451, 08251200551. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ